ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಇನ್ನು ಫ್ರೈಡೇ ಯಾನು ಬಾಲೆಗ್ ಎಂಕಲ್ ನುಪ್ಪು ಕೊರಿಯರ್ ಬಿದ್ದಾಡಲ್ಲ ತಲಪಾಡಿಗೆ. ಸೊ ಅಲ್ಪ ವೀಡಿಯೋ ಮನ್ಪೇರ ಆಂಡ ಶೇರ್ ಮಲ್ಪೆ. ಓಕೆ, ಎಂಕಲ್ ಇತ್ತೆ ಪೋದು ಬರ್ಪ ಬರ್ತಾನೆ. ಅದೇ ಹಾಯ್ ಅಂಬಳಿ. ಹಾಯ್. ರಿಕ್ಷಾ ಆಡೆ ಬರ್ಪೋಜಿ ಶುರು ಮಿತ್ತು ಪೋಡು. ಸೊ ದೇವಸ್ಥಾನ ಗೆತ್ಯ ಒಂದು ತಲಪಾಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ. ಒಲ್ಪ ನುಪ್ಪು ಕೊರಿಯರೆ ಒಂದು ಗಣಪತಿ ದೇವಿರು ಒಳಗೆ ಕೈ ಮುಗಿಯೋದಿಲ್ಲ. അതിനകത്ത് വീഡിയോ വന്നിട്ട് ದೇವಿಯರ್ನ അപ്പോൾ ರಶ್ ಇತ್ತು. ನಾನು ಕೈ ಮುಗಿದು ಕುಲೋಗಿತ್ತು. ಇತ್ತೆ ಬಾಲೆಗೆ ನುಪ್ಪು ಕೊರೋದಿಲ್ಲ ಜನ ಕುಲ್ಲುದೆ. ಫಸ್ಟ್ ಬಾಲೆಗೆ ಸೀತ ತಂತದ್ದು ಬೊಕ್ಕನ್ನ ಪ್ರಶನ ಅನ್ಕೊಂಡು ಚೂರು 5 ಸಲ ಬಾಲೆದ ಬಾಯಿಗೆ ಮುಟ್ಟವರು. ಫಸ್ಟ್ ಅಮ್ಮ ಬಾಲೆದಮ್ಮ 5 ಬೊಕ್ಕ ಪಪ್ಪ ಇಂದಿಂದ ಮಾಮಿ ಅಮ್ಮ ಮೆಗ್ಜಿನಕು 5 ಜನ ಇರ್ತಾರೆ. ಮಾತೆರ್ಲ ನುಪ್ಪು ಕೊರ್ದಾಯ್ಕ ಚೂರು ಸೀತ ಬರ್ತು ಅವಳು ಶುದ್ಧ ಮಂತದು ಓರಿ ನೀರಿನ ಅವಳು ಕಟ್ಟಿಡು ದಿಯರ ಪನ್ಪೇರು 5 ಬೊಕ್ಕ ಮಾತೆಲ್ಲ ಕೈ ತೆಕ್ಕದು ಪಿರ ಪ್ರಾರ್ಥನೆ ಮಂತದು ಲೈ ಪ್ರಸಾದ ಬರ್ಪೇರು. ಇದು ದುರ್ಗಾ ಪರಮೇಶ್ವರಿ ಅಮ್ಮ. ಇಂದು ದೇವಸ್ಥಾನದ ಪಿದೈ ಸೈಡು ಏನು ಅಂತ ವೀಡಿಯೋ ಮಂತೆ. ಫಸ್ಟ್ ವೀಡಿಯೋ ಮಂತಿತ್ತೆ ನಮ್ಮ ಕ್ಯಾಮರಾನೇ ಆನ್ ಆಗ್ತಿತ್ತು, ಏನು ತೋಜಾಯ್ನೇ ಬರ್ತದೆ. ಬಟ್ ಆಯ್ನಾತು ವೀಡಿಯೋ ಮಂತದೆ.
ಓಕೆ ಫ್ರೆಂಡ್ಸ್, ಇನ್ನಿತ ವಿಡಿಯೋ ಇಷ್ಟ ಒಂದು ಲೈಕ್ ಮನ್ಪುಲೆ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ತುಲೆ. ಓಕೆ ಬಾಯ್.